Hey guys, welcome back to my channel, Pooja Tulu Vlogs. Enke anu welcome back panondilla because hello ಮಸ್ತ್ ದಿನ ನಾನು ಬ್ಲಾಗ್ ಮಲ್ಪಂದೆ ಎಂಕಲಿ ನೀ ಪೋಂದುಲ್ಲ ದೂರ ಪೋಂದುಲ್ಲ ಪಂಡ ಒಂಜಿ ಕುಡ್ಲ ಪೋಂದುಲ್ಲ ಚೂರು ಶಾಪಿಂಗ್ ನಾನು ನಿಕ್ಲೆ ಫುಲ್ ಕಂಟೆಂಟ್ ವಿತ್ ಕಂಟೆಂಟ್ ಬರೋದುಂಡು ಕಂಟೆಂಟ್ ಕೊರ್ಪುನಾರ ಬೇರು ದಾದಾ ಗೆಸ್ ಮನ್ಪ್ಲೆ ನಿಕ್ಕೆ ಓಕೆ ಗೆಸ್ ಮನ್ಪ್ಲೆ ಗೈಸ್ ಗೆಸ್ ಮನ್ಪ್ಲೆ ಒಂಜಿ ಬ್ಲಾಗ್ ಮಲ್ದುವೇನು ಬಟ್ ಆನಿ ಹೆಂಗೆ ಕುಪ್ಪೆರ ಒಂದಿಜ್ಜಿ ಅಂಚೆ ಎಂಕ ಬ್ಲಾಗ್ ಮಲ್ಪೆರ ಒಂದಿಜ್ಜಿ ಬಟ್ ಇನಿ ನಾನು ಇಂದಾದ ಪುರಾಪುಣ ಪೂರ ನಿಕ್ನೊಟ್ಟಿಗೆ ಶೇರ್ ಮನ್ಪೆ ಅಂಚೆ ನಮ್ಮೊಟ್ಟಿಗೂ ನಮ್ಮ ಸವಿತಕ್ಕಲ್ಲ ಉಳ್ಳೇರು ಪೂರೆಲ್ಲ ಬ್ಯುಸಿ ಉಳ್ಳೇರು ಏನು ಬ್ಲಾಗ್ ತೋಜದು ನಾಚಿಕೆ ಇಟ್ಟಿರ್ಬೇಕ ಓಕೆ ಅಂಚ ನಾನು ಪೋಯಿ ಬೊಕ್ಕ ಪೋನಾಗ ನಿಕ್ಲೆಕ್ ತಿಕ್ಕುವೇನು ಓಕೆ ದೂರ ಪೋಪೆ ದಾದ ಬುರ ಮನ್ಪೆ ಮಾತ ನಿಕ್ಲೆಕ್ ತೋಜವೆ ಸ್ಟೇ ಟ್ಯೂನ್ಡ್ ಶೋಕ್ ತೋಜಂದುಲ್ಲ ಆಯ್ತಾ ಬೊಟ್ಟದ ಇತ್ತಿಜ್ಜಿ ಗಾಯಿಸಿ ಅನ್ ಸಿ ಪಿಂಪಲ್ ಐತ ಆತು ನಿನ್ನ ಮೂನಡು ಒಂಜಿ ರಾಜ ಮೂಸಿ ಒಟ್ರಾಸಿ ಪಿಂಪಲ್ ಆತಂದೆ ಈ ಸಾರಿ ಸೂಚಿಸತ್ತ ಬ್ಲಾಗ್ ಇರ್ತದೆ ತುಯ್ಯ ಶೋಕ್ಲೆ ಮೇರೆಲ್ಲ ತುಲೆ ಹಾಯ್ ಬ್ಲಾಗ್ ಮಂತಂದುಲ್ಲೆ ಬೊಕ್ಕ ವಿಡಿಯೋ ಅಂತಂದಿಲ್ಲ ಅದಕ್ಕೇನೆ ಕಾದ ಮಂತ ಫೈನಲಿ ಎಂಕಲ ಬರತ್ ಮಾಡಿಲ್ಲ ಐತೆ ಎಂಕಲ್ ದಾದ ಓಲ್ ತಿನ್ಪು ನಿಂದ ಫುಲ್ ಕನ್ಫ್ಯೂಸ್ ಆಗ ಎಂಗ್ಳೈತೆ ಬೊಬ್ಬಾಸ್ ಅದೇಂಕ್ಲೆ ಗೊತ್ತಿದೆ ಮತ್ತು ನಾನ್ ವೆಜ್ నేను కర్రీ తిన్నాను వీడియో అనుకుంటే ಇಂಕಲಿತ್ತೆ ಓಲ್ಪಲ್ಲ ಬಣ್ಣ ರೆಸ್ಟ್ ರೂಮ್ ಇಡ್ತು ಬರೋದಿಲ್ಲ ಬಸ್ ಇರ್ತ ಪಿದಾಯಿ ಬರ್ತಾನೆ ಡೈರೆಕ್ಟ್ ಫುಲ್ ಡೋರು ನಮ್ಮ ಬುಡ್ದು ಹೋಗ್ತೀನಿ ಮಕ್ಕಳು ಯಾನು ಈ ಬರೋದಿಲ್ಲ ನಾನು ತಿನ್ಕಿರ ಅವಳಿ ಎಂಕಲ ಸೆಲ್ಫಿ ಸೆಕ್ಷನ್ ಅದು ಬರ್ತೀನಿ ಎಂಕಲ್ ಏನೋ ಮಕ್ಕಳ ಶಾಪಿಂಗ್ ಮಲ್ತಂದುಲ್ಲೆ ಶಾಪಿಂಗ್ ಎಂಕಲ್ ಏನು ಫಸ್ಟಿಗೆ ಡಿಮಾರ್ಟ್ಗೆ ಬಂದಿತ್ತೇನೆ ಐ ಆಮ್ ವೆರಿ ಸಾರಿ ಎಂಕಲ್ ಬೈದಿನ ಭರತ್ ಮಾಲ್ ಕರೆಕ್ಟ್ ಮಲ್ತು ನಾನು ತೂ ಸವಿ ತಗೊಂಡದ್ದು ತೂಪನ್ ಪೋಪುಂಡು ಬಟ್ ದೆಪ್ಪೆ ಕೊಂಡ ಐನ್ ತೂದು ಲಾಸ್ಟ್ ಲಿಸ್ಟೆಡ್ ಮಾತ್ರ ಎಂಕ್ಲೆ ಗಮ್ಮತ್ತುಂಡು ಗಮ್ಮತ್ ನಿಕ್ಲೆ ಕ್ಲೂ ಕೊರೊಂದುಲ್ಲತ್ತೆ ನಿಕ್ಲೆ ಕಮೆಂಟ್ ಮಾಡ್ಕೊಡು ಸದ್ಯಕ್ಕೆ ಹೆಂಗೆ ಹೌದಿತ್ತು ಕೊರು ಫೆರರ್ ರಾಶ್ ಆಯ್ತಾ ಪುದರಿಂಚ ಬಂದ್ಬಿಡಿ ನಿಂಗೆ ಗೊತ್ತಿತ್ತು ಇವಾಗ ಏನು ತಿನ್ಪೇನೆ ತಿಂತೆ ನೀನು ಹಳೆ ಪುದರಿಂದ ನನಗೆ ಗೊತ್ತಿದ್ದೆ ಹೆಂಗೆ ಆಯ್ತಾ ಪುದರ್ ಕರೆಕ್ಟ್ ಎಂಚ ಪ್ರೊನೌನ್ಸ್ ಮಾಡ್ತೀನಿ ಆ್ಯಕ್ಚುಲಿ ನಾನು ಬ್ಲಾಗ್ ಮೇಲೆ ಬಂದೆ ಮಸ್ತ್ ದಿನ ಆದಿತ್ತಿಲ್ಲ ಆತ ಬ್ಯುಸಿ ಗೈಸ್ ನಾನು ಫುಲ್ ಬ್ಯುಸಿ ಕಾಲೇಜ್ ಪೋರಿಯನ್ ಫುಲ್ ಬ್ಯುಸಿ ಆತೆ ಅಂಚ ಇನಿ ಸಂಡೇ ಎಂಗ್ ಟ್ಯೂಸ್ಡೇ ಎಕ್ಸಾಮ್ ಆಗಿ ಶಾಪಿಂಗ್ ಬೈದೆ ಲ್ಯಾವೆಂಡರ್ ಒಡೂನಿಲ್ ದೆಪ್ಪಂದಿಲ್ಲ ಒಡೂನಿಲ್ ಬಾರಿ ಡಿಸ್ಕಷನ್ ಮಂತೊಂದುಲ್ಲೇರ್ ಬರ್ಪುಜರ ಅವಳೆ ಉಂತುನ್ಯಾರ ಒಂಜನ್ ಕಥ ಒಂದು ತೂದು ఇంకొందు బోర్డు ఉంది ఆపండి ఆడ అదే పుచ్చి ఓ 69 అవు బోర్డు ఉంది ఆపండి రేగు దెప్పులే దెప్పుచే ఇరేగ ఓ బోర్డు ఉంది ఆపండి ఇంకొంచెం సద్ది కుర్సు విత్ కుల్లే అయితే విత్ కుల్లే ಸಜ್ಜಿಗೆ ಓಡಾನಿಕ್ಲಿಕ್ಕೆ ಸಜ್ಜಿಗೆ ಬನ್ನಲ್ಲೆಡು ಸಜ್ಜಿಗೆ ಉಂಡು ಪಾರ್ದು ತಿನ್ನು
ನಿಕ್ಲೆಗ್ ವಿಡಿಯೋ ಬೋರ್ ಆಪುನ ಅಂದ್ ಹಿಂಗೆ ಗೊತ್ತಿಜ್ಜಿ ಎನ್ನಿರ್ದು ಏತ್ ಆಪುಂಡು ಆತು ಪ್ರಯತ್ನ ಮಂತಿದ್ದು ತಾತಿರೊಂದಿಲ್ಲ ಗೊತ್ತಾ. ಆಶೀರ್ವಾದ ಉಪ್ಪಡೆ ಓಕೆ ನಿಕಲ್ ಆಶೀರ್ವಾದ ಉಪ್ಪಡೆ ನಿಕ್ಲೆಗ್ ದೇವರ್ ಗುಡ್ ಲೈಫ್ ಲ ಕೊರಡು ಎಂಚಾ ಎಂಚಾ ಎನ್ನ ಐಡಿಯಾ ಎಂಗಲ ಫೇವ್ರೆಟ್ ಪಾರ್ಟ್ ಉಡುಲ್ಲ ಒಲ್ಲ ಬಂದ ಜಾಸ್ತಿ ತಿನ್ಕೊಂಡು ದಾದ ಮಾಡ್ಕೊಂಡು ತಿನ್ಕದಾಪ್ನಿ ಐಕೆ ನಿಂತಿದೆ ಪುನಿ ಇಂಥ ಗೈಸ್ ದಾದ ಬಂಡ ಎಲ್ಲ ಮಾರಿ ಅರ್ದಿತ್ತೀರ ವೆಂಕ್ಲಿಲಡೆ ಎತ್ತಲುಂಟು ಒಣ ತಾರಾಯಿ ದಾದ ಬನ್ಲೆಗೆ ಸಜ್ಜಿಗೆ ಬನಲೆಡುಂಡು ಸಜ್ಜಿಗೆ. ದಿಸ್ ಈಸ್ ಮೈ ಫೇವ್ರೆಟ್ ಗೈಸ್, ದಿಸ್ ಇಸ್ ಮೈ ಫೇವ್ರೆಟ್. ಮೀಟ ಬೈ ಇಂಕ್ಲಿಲ್ಲಡೆ ಎತ್ತಲುಂಡು ಗೈಸ್ ಪೂರಾಂಡ್ ಇಂಕಲ್ಲ ಇದು ಎಂಡಿಗೆ ಬೈದ ಫೈನಲ್ ಎಂಕ್ಲೆ ಕಾರ್ ಬಚ್ಚೊಂದುಂಡು ಮಕ್ಳಿಗೆ ಒಂದು ಕುಲ್ಲರ್ ಸೀಟಿಂಗ್ ಮನೆ ಬರ ತಿರ್ಗಿದ್ದು ಹೆಂಗೆ ಟ್ಯಾಂಗ್ ನೋಡೋದಿಲ್ಲ ಟ್ಯಾಂಗ್ ಹೆಂಗ್ಲೆ ಓಲ ತಿಕ್ಕೊಂದಿಜ್ಜಿ ಗೈಸ್ ಟ್ಯಾಂಗ್ ಓಲ ತಿಕ್ಕೊಂದಿಜ್ಜಿ ಫೈನಲ್ ಹೆಂಗೆ ಚಾಕ್ಲೇಟ್ ದೆತ್ತು ಕರ್ಕೊಂಡೆ ಉಂತುಲೆ ಚಾಕ್ಲೇಟ್ ದೆತ್ತು ಕೊರ್ಪೆರಿಗೆ ಉಂತುಲೆ ಅಂಚ ಓಲ ದೆಪ್ಪರಪ್ಪ ಫಸ್ಟ್ ಎಂಗ್ಲು ಪೂರ ಪ್ಯಾಚ್ ಆತ ಬೇರೆ ನಿನ್ನ ಕಂತ ಎಂಗ್ಲೆ ಗುದ್ದೊಂದುಲ್ಲೆ ತಿಂತು ಜರಿ ಉಡತದೈತೆ ಅನ್ನು ಮಾತ ಜನಕ್ಲ ಅನ್ಯಾಯ ಮನ್ಪುಲೆ ನಂಬರ್ 1 ಹಿಂಗೆ ಓಲ ಇಷ್ಟ ಒಂದಿಜ್ಜೆ ಸೌಮ್ಯಕ್ಕ ಚಾಕ್ಲೇಟ್ ಕಾಜು ಬರ್ಫಿ ಅವು ಅಂದು ಏನಲ್ಲಿ ನಿನ್ನ ಗಿಫ್ಟ್ ಮಂತ್ರಿ guys ಪೂರಾಂಡ್ ಫೈನಲಿ ಪೂರಾಂಡ್ ಎಂಗಳ ಶಾಪಿಂಗ್ ಪೂರಾಂಡ್ 3 ಬ್ಯಾಗ್ ಉಂಡು ಎಂಗಳ ಒಂಜಿ ಬ್ಯಾಗ್ ಉಂಡು ಒಂಜಿ ಬ್ಯಾಗ್ ಸೌಮ್ಯ ಕಡುಂಡು ಒಂಜಿ ಬ್ಯಾಗ್ ಸವಿತಾ ಕಡುಂಡು ಅಬ್ಬೋ ಏತು ದುನ್ನುಂಡು ಅವು ಲೈನ್ ಪತ್ತೋಂದು ನಮ್ಮಪ್ಪ ಒಂದಿಲ್ಲ ಆ್ಯಕ್ಚುಲಿ ದಾದ ಪಂಡ ಬಡಾತಂಡು ಒಂಜಿ ಪಾನಿಪುರಿ ತಿಂದ ಪಾನಿಪುರಿ ತಲ್ತದ್ದು ಡೈರೆಕ್ಟ್ ನಡ್ತೊಂದು ಬರೋದುಂಡ ಎಂಗ್ಲೆಗಿತ್ತ ಬಸ್ ಉಂಡು ಮುಲ್ತದ್ದು ಡೈರೆಕ್ಟ್ ಎಂಗ್ಲ ಅಲ್ಲಿಗೆ ಬಸ್ ಉಂಡು ಸೊ ಅವೇ ಬಸ್ಸಿಗೆ ನಮ್ಮ ಪೋಡುಂದಿಲ್ಲ ಅಂಚ ದಾದಾ ಅಕ್ಲೇನು ತೋಜವೆ ರಜ್ಜನ ತೋಜವೆ ವೆಯ್ಟ್ ಸವಿತಾ ಕೊಂಜಿ ಟೋಟ್ ಪ್ಯಾಕ್ ಮಲ್ದೇರೆ ಸೌಮ್ಯ ಇಲ್ಲೇ ಸವಿತಕ್ಕ ಚೂರು ಸೈಡ್ ಪೋಲೆ ಸೌಮ್ಯಕ್ಕಂತಲೇ ಶೋಕ್ ರೆಡ್ ಕಲರ್ ಫ್ಲಾರಿ ಬ್ಯಾಗನ್ ಪತ್ತೊಂದಿರ್ ಅಂಚೆನೆ ಯಾನ್ಲ ಉಲ್ಲೆ ಮಲ್ಪ ನಿಗ್ಲೆ ಗಾಡಿಬಲ್ ಉಂಡ ಇಜ್ಜ ಎನ್ನ ವಾಯ್ಸ್ ಆದ ಒಂದೊಂದೊಂದು ಬಟ್ ಎಂಕ್ ಮಾತ್ರ ಎನ್ನ ವಾಯ್ಸ್ ಮೆಲ್ಲಕ್ಕೆ ಇನ್ನೊಂದೊಂದು ತುಕ ಆಯ್ಜಿಣದಾದ ಅಲ್ಲ ವ್ಯವಸ್ಥೆ ಮಲ್ಪುಗ ಮೈಕ್ ಮಿನ್ನಿದೆ ಪುಗ ಮೈಕ್ ಮಿನಿ ಎಂಗ್ಲಾಗಿತ್ತೆ ಎಂಗ್ಲ ಬಸ್ ಎಂಗ್ಲ ಪೋನಾಗ ಆಮೆಟ್ಟೆ ಬತ್ತನ್ ಬಟ್ ಇದೇ ಬತ್ತಿಗೆ ಎಂಗ್ಲ ಬಸ್ ಇತ್ತು ಮೋನೆತ್ತುಲೆ ಪುಜಲ್ ಪೂರ ಒಟ್ಟಾಸ್ತಿ ಆಗ್ತದೆ ಎಂಗಲ್ ಓಲಾ ನಿಕ್ಲಿಕ್ಕೆ ಆಲ್ರೆಡಿ ಗೊತ್ತದು ಎಂಗಲ್ ಬಸ್ ಸ್ಟಾಪ್ ಬಸ್ ಸ್ಟ್ಯಾಂಡ್ ಉಂಟು ಬಸ್ ಸ್ಟ್ಯಾಂಡ್ ಇಲ್ಲಾಗ ಬತ್ತಾ ಗಂಟೆ ತಂತು ನೋಡಿ ನಿಕ್ಲೆ ಜಾಸ್ತಿ ಪಡ್ದಿತ್ತು ಎಂಕಲ್ 3 3 ಗಂಟೆ ಏನತ್ವೆ ಇದು ಬಗ್ಗೆ ಎಂಗ್ಲಿ ಇಲ್ಲಾಗ ಬತ್ತಾಂಡು
ನಾನು ಎಂದಾದ ಮನ್ಪುನ ನಾನು ಇಲ್ಲ ಪೋಪುನಿ ಇಲ್ಲ ಪೋಯ್ ಬೊಕ್ಕ ಇನ್ನಿತ ವ್ಲಾಗ್ ಒಂಜಿ ಇನ್ನಿತ ಫುಲ್ ವ್ಲಾಗ್ ಮಲ್ಪೇನ್ ಗೊತ್ತು ಜಿಂಕ್ ದಾದ ಪೂರ ಆಪುನಿ ಇಲ್ಲ ಪೋಯ್ ಬೊಕ್ಕ ಹಿಂಗೆ ವ್ಲಾಗ್ ಮನ್ಪರೆ ಆಪುನೇ ಇಜ್ಜಿ ಅವು ದಾದ ಅನ್ ಗೊತ್ತು ಜಿಂಕ್ ಐಕ್ ತುಕ್ಕ ದಾದ ಪೂರ ಆಪುನ ಪೂರ ವ್ಲಾಗ್ ಮಲ್ಪುಗ ಇಂಗ್ಲಿಷ್ ಸಂಡೇ ಸ್ಪೆಷಲ್ ತುಲೆ ದಾದ ಮೀನುಂಡು ಆಮ್ಲೆಟ್ ఒక రేస మమ్మీ కోల్డ్ నీరుండా చౌదీ అవంచంద సి ఎంగిల సండే ప్లాటర్ వావ్ అమేజింగ్